ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ತೊಗೊರ್ ಸಲೈದ ಸಾರು ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಕುಕ್ಕರ್ಗೆ 2 ಟೊಮೆಟೊನು ಪಾಡೊಂದುಲ್ಲೆ, ಒಂಜಿ ನೀರುಳ್ಳಿ, 2 ಕಾಯಿ ಮುಂಚಿ, ಶುಂಠಿ ಎಲ್ಯ ಪೀಸ್ ಅಂಚನೆ ದೆಕ್ಕು ದೀತಿನ ತೊಗೊರ್ ಸಲೈನು ಪಾಡೊಂದುಲ್ಲೆ. ಅರ್ಧ ಕಪ್ಪುದಾತು ತೊಗೊರ್ ಸಲೈ ದೆತೊಂದೆ ಅವೇ ಬೆಯ್ಯರೆ ಏತು ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯಿನತ್ತು ಲಿಡ್ ಮುಚ್ಚಿದು ಬೆಯ್ಯರೆ ಬುಡ್ಕ. ಮೂಜೇರ್ದು 4 ವಿಜಿಲ್ ದಿತ್ತುಂಡಾಂಡು ಇತ್ತ ತುಲೆ ತೊಗೊರ್ ಸಲ ಎಡ್ಡೆ ಬೇಯ್ತದುಂಡು. ಇತ್ತ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನ ಬಕ್ಕ 2 ಉದ್ದ ಮುಂಚಿನ ಪೊಲ್ತುದು ಪಾಡೊಂಡಾಂಡು. ಅಂಚನೆ ಬೊಳ್ಳುಳ್ಳಿನು ಗುದ್ದುದು ಪಾಡೊನೋಡು. ಇಂದೆತ ಒಂತೆ ಕಲ್ಲರ್ ಚೇಂಜ್ ಆಯಿನೇಟ ಅಂದೇನು ಪೊದುಪೋಡು. ಇತ್ತ ನನಂದೇಕು ದಾಸೆಮ್ಮಿನ ಪಾಡುಗ ಅರ್ಧ ಟೀ ಸ್ಪೂನ್ ದಾತು ದಾಸೆಮ್ಮಿನ ಪಾಡೊಂದೆ. ದಾಸೆಮ್ಮಿ ಪುಡಾಯಿನ ಬಕ್ಕ ನಮ್ಮಂದೇಕು ತೊಗೊರ್ ಸಲೈನು ಪಾಡೊನೋಡು. ಇತ್ತ ಪುಳಿತ ನೀರನ್ನು ಪಾಡೊಂದುಲ್ಲೆ, ಒಂತೆ ನೀರುಡು ಪುಳಿನು ಪಾರ್ದು ಪೊದುಲ್ ಪಂಡಾಂಡು. ಇತ್ತ ಅವೆನು ಪಾಡೊಂದುಲ್ಲೆ. ಪುಳಿ ನಿಕ್ಲೆಗೆ ಏತು ಬೋಡು ಪಂದು ತೂದು ಪಾಡೊಲ್ಲೆ. ಇಂದೇನು ಮಿಕ್ಸ್ ಮಂತು ತೂಲೆ ಒಂಜಿ ವೇಳೆ ನೀರು ಬೋಡು ಪಂದಿತ್ತುಂಡ ಮಾತ್ರ ನೀರು ಪಾಡೊಂಡಾಂಡು. ಇಂದೊಂತೆ ದಪ್ಪ ಉಂಡತೆ ಐಕ್ಯಾನ್ ಒಂತೆ ನೀರ್ನು ಪಾಡೊಂದುಲ್ಲೆ. ನನಂದೇನು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ. ಸಾರು ಕೊದ್ದಿನ ಬಕ್ಕ ಐಕ್ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ಅಂಚನೆ ಸಣ್ಣ ಮೂರ್ದಿನ ಕೊತ್ತಂಬರಿ ಸೊಪ್ಪು. ಇತ್ತ ತೊಗೊರ್ ಸಲೈದ ಸಾರು ರೆಡಿ ಆತುಂಡು. ನಿಕ್ಲೆ ಈ ರೆಸಿಪಿ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ಲ ಮನ್ಪುಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.